रस इंच गूसुनता बारीक माहितड्यान मूल रस काढून टुपोर इज्जी इंच अड्डे इंच उप्पर ಮೂರು ಗಂಟೆ ಒಂಜಿ ಮುಕ್ಕಾಲ್ ಅಟಿಲ್ ನಾನು ಅವಡು ನೆಟ್ಟು ಕೋರಿ ಬೇಯಿ ಪಾರುಂಡು ನೆಟ್ಟು ಬಟ್ಟಲ್ದ ಅಡ್ಡೆ ಪಾಡ್ರಲ್ಲೇ ಬೊಕ್ಕ ನೆಟ್ಟು ನುಪ್ಪು ಬೇಯೋನುಂಡು ಒಂದು ಕೋರಿದ ಸಾರಗೋಸ್ಕರ ಮಸಾಲ ಉಂಗುಲ ಕಡೆರೆ ಬಾಕೇನು ಇಡ್ಲಿ ಆಪಲ ಮಲ್ತಂದಿಪ್ಪೆ ಅಂಡ ಬಟ್ಟಲಡ್ಡೆ ಅನ್ ಸುರು ಮಲ್ತೀನಿ ಬಾರಿ ಶೋಕ್ ಆತಣ ಅಮ್ಮ ತುಂಡ ಖುಷಿ ಅವು ತಿಲೆ ಅಮ್ಮಲ್ಲಿ ಅನ್ ಬಟ್ಟಲಡ್ಡೆ ಮಲ್ತೀನಿ ಸ್ಮೂತ್ ಆತಂಡು ಇತಂಚೂರು ಬೆಚ್ಚ ಉಂಡು ಸ್ಪಂಜ್ ದಲ್ಕ ಆತಣ ದಾಲ ಬೇಕಿಂಗ್ ಸೋಡಾ ಅವು ಒಂದು ದಾಲ ಪಾಡ್ದುಚಿ ಗೆಪ್ಪುನಲ್ಲ ಬರ್ಪುಂಡು ಶೋಕೋಡು ಮತ್ತೆ ನಮ್ಮ ಒಣಸ್ ಮಲ್ಪುಗ ಅಡ್ಡೆ ಬೊಕ್ಕ ಕೋರಿದ ರಸ ತೊಟ್ಟವು ಬಲಸರ ದೇವೊಂದಲ್ಲ ತಿನ್ಪೇನಡ್ದೊಂದು ಬಾರಿ ಎಂಜ ಎಡ್ಡೆ ಬುದ್ಧಿ ಅದೇ ಯಾಪಲ ದೀಪೇರು ನೀರು ನನ್ನ ನಮಕ್ಲ ಬಲಸದ ನಮ್ಮ ತಿನ್ಕಾನೆ ಹಿಂಗೆ ಜೋರಡು ಬಡ ಒಂದೊಂದಿನಿ ದಾದನ ಕೋರಿ ಅವು ದೇವರಿಗೆ ಬಲಸ ಪನಗ ನಮ್ಮ ಹಿರಿಯನಗಲೆ ಬಲಸುಂಡು ನನ್ನ ಕುಲೇಕತ್ರ ಬಲಸುವೇನು ಬೇಗ ನಿಮ್ಗೆ ಬಡ ಮೆಲ್ಲ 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 ಇಂಚ ಪ್ರೆಸೆಂಟೇಷನ್ ಹೋಗ್ಲ ಈ ಕಡೆ ಅಂಚ ಬರ್ಚಿ ಮದ್ದಡು ರಸ ಇಂಚ ಗೂಸುನತ ಬಾರೀಕ್ ಮಾಹಿತಡ್ಯಾನ ಮೂಲ ರಸ ಕಾढून ಟುಪೋರ್ ಇಜ್ಜಿ ಇಂಚ ಅಡ್ಡೆ ಇಂಚ ಉಪ್ಪಾರ ಅಯ್ಯೋ ಏನ ಒಂದು ಕಟ್ಟು ನನಗೆ ಇಲ್ಲು ಕಟ್ಟು ಇಟ್ಟಿಗೇಡು ತೊಂಬಲ್ಲ ಮೂಲ ಅಡ್ಡೆ ಮೂಲೆ ತಿಂತೆ ಅಡ್ಡೆ ತಿಂತೆ ಉಗ್ಗೆಲ್ ಗೋಡೆ ಕಟ್ಟು ನಾನು ಅಂಚ ಅತ್ತಿ ನರಕ ತೋಜುಂಡು ನಮ್ಮ ಊರ್ದ ಸ್ಟೈಲ್ ಅಯ್ಯನ್ನ ಸ್ಟೈಲ್ ನೆಟ್ಟಿ ಪಡೋಡ ಬೇತೆಕ್ ಪಡೋಡ ವಲ್ಪ್ನಿ ಕೆಂಚಾಲ್ ಪಡೋಣ ಬೇತೆಕ್ ಪಡೋಡ ಮುರ್ಕ ತಿಂಗಳ ದೈಗೆ ಸ್ವಲ್ಪ ಯಾನೇನಂತೆ ಎಂಗ ನೆರ್ಪಿನಿ ನಾನು ದಾದಂತೆ ರೊಟ್ಟಿ ರಸ ಅಡ್ಡದಾಗ್ಲಿಗೆ ಅಡ್ಡ ರಸ ಮಲ್ಲ ಮೋಸಗಾರೆ ಗೊತ್ತುಂಡು ಈ ಜನ ಮಿಸ್ಟರ್ ಶೆಟ್ಟಿ ಹೆಂಗೆ ಗೊತ್ತೇ ಜೇಯ್ದೀನಿ ನಾನು ಪುರ ಕೆಲಸ ಪುರ ಅದು ಮೀದ್ ಪುರ ಬತ್ತೆ ಅವು ಪುರಾಣ 3 ಗಂಟೆ ಆಣಿನಿ ಮೇರಿ ಲಡಿಪ್ ನನ್ನ ಕೆಲಸ ಬೇಗ ಆಪುಜೋ ಖಂಡಿತ ಆದ್ಲ ಸಾಕ್ಲಾದಿತ್ತು ಒಂಚೂರು ಪ್ರೊಪ ಮಲ್ತೀನಿ 1 ಗಂಟೆಗೆ ನಾನು ಕೋರಿ ಪುರ ಮಲ್ಪರೆ ಸುರು ಮಲ್ತೀನಿ ಅಲ್ಲಿ ಬಟ್ಟಲಡ್ಡೆ ಕೋರಿ ನುಪ್ಪು ಬಂದು 2 ಗಂಟೆದೊಳನೆ ಆತನ ನನ್ನ ಇಂಕಲು 2 ಕಾಲದೊಳೆ ಒಣಸ್ ಪುರ ಕಂಪ್ಲೀಟ್ ಮಲ್ತ ಆತಂಡು ಬೊಕ್ಕದದೆ ಬೊಕ್ಕ ಜೊತೆ ಮೀದು ಪುರ ಬತ್ತದು ಜಪ್ಪುನಾಗ ಯಾನು ಲಕ್ಕು ಈ ಜನ ಇಜ್ಜಿ ಇಲ್ಲಡು 6 ಗಂಟೆ ಕರೀದಳು ಬೊಕ್ಕದ ಬಿಡಿತ ಕತ್ತಲೆ ಆಣಿತ್ತು 7 ಗಂಟೆ ಅಂದತ್ತನು ಯಾನು ಅಂಚೊರ್ನೆಟೆ ಉಣ್ಮಲ್ತೆ ಮಡ್ತು ಪುರ ದಿವರೆತ್ತನು ಕುಂಟುಲೇನು ಈ ಜನ ಇಜ್ಜರು ಇಂಕಂಚ ನಿದ್ರೆಡು
ಪಂಚಿನಲ್ಕೆ ಇಂಕ್ ಎನ್ನೋಡು ಏನನ್ನು ಪಿದೆ ಪೋಪೆ ಪಂಡೇರು ಅಂಚ ಬೊಕ್ಕ ಇಂಕ್ಲ ಇಂಗಿ ಪ್ಲ್ಯಾನ್ ಇತ್ತು ನಾವು ಇನಿ ಸಂಡೇ ಇಂಗಿನ ಓಡೆಗ ದೂರ ತಿರ್ಗರೆ ಪೋರೆತನು ಡ್ರೈವಿಗೆ ಲಾಂಗ್ ಡ್ರೈವಿಗೆ ಪೋರೆತನು ಬೊಕ್ಕ ಕತ್ತಲೆನಾಗ ಪಿರಾ ಬರ್ಪಿನ ಒಂಜಿ ಯಾನರೆ ಪಂದಿತ್ತೆ ನಾ ಐಡಿಯಾನು ಬೇಗ ಒಂಜಿ 3-4 ಗಂಟೆ ಪೋಯಿ ಪಂದಿತ್ತೆ ಆರೆಂಗೆ ಆನ್ ಜೊತೆ ಇಂಕ್ ಲಕ್ಕೈಜೇರು ಬೊಕ್ಕ ಪ್ಲ್ಯಾನ್ಲ ಫ್ಲಾಪ್ ಆಣಿತ್ತೆ ಇತ್ತೆ 7 ಕರೀದುಂಡು ನಾನಾ ದೂರ ಹೋಪಿನಿ ಹಿಂಗೆ ಗೊತ್ತಿಜ್ಜಿ ನಾನು ಅವೆಲ್ಲ ಮುಟ್ಟನೆ ಪೋಡು ಬೊಕ ಇಲ್ಲ ಏನಾಡಲ್ಲ ಬೋಡಾಪಿನ ವಸ್ತುಲು ಪೂರ ಕನಕ ಬಂದು ಎಣ್ಣೆ ಅಂತ ಇತ್ತೆ ಫೋನ್ ಬತ್ತನ ರಪ್ಪಿದಾಡ್ದು ಕುಲ್ಲ ಅಂದ ಈಕೆ ರಪ್ಪ ದೀಪ ಎಣ್ಣೆ ಮಸ್ತ್ ಸೆಕೆ ಆಂದುಂಡು ಅಂಚ ದೀಪ ದೀದು ಪಿದಾಡದು ನಮ್ಮ ಪೋಯ್ತಿರ್ತ ಕತ್ತಲೆ ಆತ ಇನಿ ಬೊಕ್ಕ ಕುಂಟರ್ದೀನಿ ಮಸ್ತ್ ಕುಂಟಿತ್ತು ನೀನು ಒಂಜಿ ಇತ್ತೆ ಲೋಡು ನೆಟ್ಲುಂಡು ಇಲ್ಲ ಮಷೀನಡೆ ಒರಿದುಂಡು ಕುಂಟು ಪುರ ಅರ್ಧದಣ್ಣ ಆಜಿಡ್ರೆ ಬಾಕಿ ಅಲ್ಪ ಜಾಗಿಜಿತ್ತು ಆಜಿಡ್ರೆ ಮಂದಿರ್ ಪುರ ಇನಿ ಅರ್ಧ ಪಾಡಿಯನ್ ಬೊಕ್ಕ ಬೇಗ ನುಂಗುಡು ತಾಳು ಟೆನ್ಷನ್ ಇಜ್ಜಿ ಮಾರ್ನಿಂಗ್ ಚೇಂಜ್ ಮಾಡ್ತತೆ ಪೂರ ಅಂಚೆ ತುಳಸಿ ಕಟ್ಟೆನ ಒಂಚೂರು ಬರಿಟ್ದಿತ್ತಲ್ಪ ಗ್ರಿಲ್ಲದ ಅಂಚೆ ಅಲ್ಪ ದೀಪ ಇಜ್ಜಿ ಕುಂಟು ಪುರ ಆಜಿಡ್ದೆ ರಿಸ್ಕಿ ಚೂರು ಕುಂಟುಗು ತೂಪ ನಡತಿ ಮಸ್ತ್ ಪೋಡಿ ಹಾಕೊಂಡು ಈಗ ಇಂಚಿಡು ಈ ಒಂಜಿ ನೆಟ್ಟೆ ಬಿದ್ದಿವೆ ಅವು ಪೂತ ಗಿಡಕ್ಕೂ ಅವಳ ಬೆಂಡ ಆತ ಒಂಚೂರು ಗಾಳಿ ಪುರ ಜೋರು ಬರೋದುಂಡು ಇನ್ನಿಲ್ಲ ಬರ್ಸಾರ್ಪಿನ ಅಂದಾಜು ಬರ್ಸ ಸ್ಟಾರ್ಟ್ ಆಣ ಅಂತ ಕುಕ್ಕುದ ಸುದ್ದಿಜ್ಜಿ ಒಂದು 4 ಕುಕ್ಕು ಪತ್ತಿತ್ತೀರ ಅವೇನೇ ತಿನ್ಯಾನ್ ಕುಕ್ಕು ಜನ ಮುಲ್ ಬಾಕ್ಸ್ ಕಟ್ಲೆ ಬರೋಲಿತ್ತು ಮುಲ್ ಭಾರಿ ಫೇಮಸ್ ಅತಿ ಮುಲ್ ತಗೊಲ್ಲ ಆಮ್ರಸ ಒಂದು ಪುರ ಪಂದು ತಿನ್ಪೇರು ರಪ್ಪ ಪಿದಾಡ್ ಬ್ಯಾನ ಪಕ್ಕ ತಿಕ್ಕೊನಿಗ್ಲೆ ಹೀರೋ ಪಿದಾಡ್ ಹೋಗಲ್ಲೇರು ಇಲ್ಲಿ ವಾಪಿ ಪೊಂದುಳ್ಳೆ ಎಂಕೊಲ್ ಲೇಟ್ ಆಣಿ 2-3 ಗಂಟೆ ಆಣಿ ಎಂಕೊಲ್ ಫಸ್ಟ್ ಸೀದೊಂಜಿ ಸೂಪರ್ ಮಾರ್ಕೆಟ್ ಪೋಪ ಅಲ್ಪ ಪುರ ಏನ ಬೋರ್ಡ್ ಒಬ್ರು ಪತ್ತಾರಪ್ಪ ಆ್ಯಕ್ಚುಲಿ ದಾದ ಬೋರ್ಡು ದಾಲ ಉಂಡೆ ಪ್ಲ್ಯಾನ್ ಬಿಸ್ಕಿಟ್ಗೆ ತೊಂಡು ಬಿಸ್ಕಿಟ್ ಇಂಚ ಸ್ನ್ಯಾಕ್ಸ್ ಪೂರ ಅಲ್ಪಣ್ಣ ಅಂಚ ಬರೀ ತೊಂದ್ಬೇಕ ಪನೀರ್ ಒಂದು ಪುರ ದಾಲೆಜ್ಜಿ 2 ವಾರದ ದಿನ ಚೀರೆಗೆ ಪನೀರ್ ತಿಕ್ಕದಜ್ಜಿ 2 ವಾರ ಅಲ್ಲ ಊರ್ದು ಬತ್ತಿನ ಇಡ್ಬೇಕು ಜಿ ಯಾಪುಗರ ಮಲ್ಪೋಲಿ ಹಿಂಗೆ ಇಂಚ ಅಮ್ಮಸರ ಅನ್ನಾಗ ಆಯ್ನ ಡಬ್ಬೆಗೆ ಮೇರೆ ರಪ್ಪ ಮಲ್ತ್ಕೊಳತ್ತೆ ಒಕ್ಕ ಕಡ್ಲೆ ಪುರ ಅವು ವಟಾನ ಬರ್ಪುನತೆ ಬಟಾಣಿ ಅವು ಆಗಲು ನುಂಗಾದಿತ್ತೀನೇನು ಪ್ಯಾಕೆಟೆಡ್ ಗೆತವ ನೋಡು ನೀರೆಡು ಬದಲಾದಿ ಓಡು ಏನು ಸಮ ಬೇಪಾತ್ ಕೊರೋಡು ಪನೀರು ಪುರ ಪಾಡ್ದು ಪುಲಾವ್ ಪುರ ಪಾಡ್ ಲಾಯ್ಕ್ ಹಾಕೊಂಡು ಬಟಾಣಿ ಇಲ್ಲ ಗೆತಂಗನ ಯಾನ್ ಲಿಸ್ಟ್ ಮಲ್ಪ ಗಾಡಿ ಇಡ್ಕೋಣ ಸೊ ನಮ್ಮ ಪಿದಾಡುವ ಈ ಕಂಡಿ ಪೂರ ಬಂದೆ ದೀಪಿನ್ ನೆಟ್ಟು ಬಾವಲಿ ಪೂರ ಬರ್ಕೊಂಡು ಈ ಕಂಡಿ ಬೊಕ್ಕ ಗ್ಯಾಲರಿದ ಬಾಕಿಲ್ ಪೂರ ಸೇಫ್ಲಿ ಪೂರ ಬಂದ್ ಮಲ್ತಂಡ ಬಾವಲಿ ಬರ್ಬಜಿ ಟ್ರೈನ್ ಬರ್ಕೊಂಡು ಲೋಕಲ್ ಪದ ಬ್ಯಾಕ್ ಕ್ಯಾಮೆರಾ ಮಲ್ತೈತೆ ಅದು ರಿಯಲ್ಮಿ ಫಸ್ಟ್ ಮೊಬೈಲ್ ಬ್ಯಾಕ್ ಕ್ಯಾಮೆರಾ ಮಲ್ತೈತೆ ಅಣ್ಣ ಗೊತ್ತಾಗ್ಬಿಜಿ ವಿಷಯ ಬಂದಾಗ ನಮ್ಮ ಬ್ಯಾಕ್ಗ್ರೌಂಡ್ ವಿಷಯ ಬಂದಾಗ ಬ್ಯಾಕ್ಗ್ರೌಂಡ್ ಏನು ಬಂದಾಗ ಗೊತ್ತಾಗ್ಬಿಟ್ಟು ಅದು ಎನ್ನಲ್ಲೇ ಕೊಡು ಅಂಚದಲ್ಲ ಪ್ರಾಬ್ಲಮ್ ಜಾಗ ಕ್ಯಾಮ್ರಾ ನಮ್ಮ ಮುಲ್ತು ಬೇಡ ಈತೆ ಡಿಸ್ಟೆನ್ಸ್ ತನಕ ಮಸ್ತ್ ಆಯ್ತು ಒಂದು ಆ್ಯಕ್ಚುಲಿ ಎನ್ನ ಹಿಸಾಬಿಟ್ಟು ಬೆಸ್ಟ್ ಉಂಟು ಯಾಕೆ ನಾನು ಇಟ್ಟು ಕ್ವಾಲಿಟಿ ಎಲ್ಲ ಲಾಯ್ಕ್ ಹಾಕ್ಬೋದು ತೂಕ ಯಾನ್ ನಂಜಿ ಎಲ್ಲೇ ಪರ್ಸ್ ಪತ್ತೊಂದೆ ಅವ್ನು ಹಿಂಗೆ ಆದಿ ಗಿಫ್ಟ್ ಮಲ್ದಿನ ಮೇರ್ನ ಬ್ರದರ್ ಆಯ್ತಾ ಬ್ಯಾಂಗ್ಳೂರ್ ಪೋತಿ ಧೈರ್ಯ ಆಗ್ತದೆ ಜನಕಲ್ನ ಒಳ್ಳೆ ಅರ್ಧ ತಾದಿದ್ರು ಬಿಡ್ದು ಬತ್ತೇಡ ಒಂದು 20 ನೋಟ್ ಉಂಡು ರಿಕ್ಷಾ ರಿಕ್ಷಾ ಹೋತಾರ ಈ ಐಫೋನ್ ಮಾರುವೆಂಚಂಡ ಆಯ್ತು ನಾಯಾ ಆಯ್ ಜೈದಿತ್ತಿಲ್ಲ ಮಸ್ತ್ ನರಕಾತಿಯ ನಾಯಿ ಏನಂದ್ರೆ ಒಂದು ಗಟ್ಟರು ಹೋದ್ ಬರ್ತಿ ಇಲ್ಲ ಹಿಡಿತೀನಿ ಒಂದು ಏರ ಒಂಜಿ ಟೈಮ್ ತಾಂಡ್ಕೊಂಡಿತ್ತಿನ ನಾಯಿ ಪಾಪ ಏನು ಬಿಡ್ದು ಹೋಗ್ತಿರೋಗಳು ಮೂಲೆಗಳು ಬ್ಯಾಗೊಂಜಿ ಕೂರಿ ತುಂಡು ಪೂರ ತಿಕ್ಕೊಂಡು ನಮ್ಮ ಡಿಬ್ಬನ ಪಿದಾಡೊಂದುಂಡು ಪೂರ ಕ್ಲೀನ್ ಮಲ್ತೀರಿ ಅದ್ರದ್ದು ನೀರು ಪೂರ ಪಾಡ್ದು ವಾ ಕ್ಲೀನ್ ಆಣಿ ಮಸ್ತ್ ವೀಡಿಯೋ ರೆಕಾರ್ಡ್ ಮಾಡ್ಬಾರಿ ಸೂಪರ್ ಇತ್ತೆ ಕತ್ತಲೆಯಲ್ಲಿ ನಾವು ಹೋಗುತ್ತಿದ್ದೇವೆ ಎಲ್ಲಿಗೆ ವಾಪಿಗೆ ನೀರ ಮೋನೆ ಅಂಚ ಕುಕ್ಕುದಲ್ ಕಾತೆ ಕುಕ್ಕು ತಿರ್ತಗೊಂಡ ಎಂಚ ಜಬ್ಬಟ್ ಹಾಕೊಂಡು ಅಂಚಾತನೆ ಮೋನೆ ಅತ್ತ ಅಂಚತ್ತು ಬನ್ನಿ ಇತ್ತೆ ಸೈಡ್ ಕಟ್ ಬಂದಾಗ ಮಸ್ತ್ ಲಾಯ್ಕ್ ಯಾವ ಯಾವ ಯಾವ
ಬೊಕ್ಕ ಜನಕ್ಕೆ ಕೇಂದ್ರ ಬುಲ್ತಿ ಇರ್ಬೇಕ ಇಂತ ಇಂಚಲ್ಲೇ ಬಂದಾಗ पहले मैं ऐसा था अब उल्टे दिन था पहले मैं ऐसा था अब मैं दवा लेने के बाद सब पतला हो गया अब मुझे कोई चिढ़ाता नहीं है तुम इतने अन्ना के ना कैसे उल्टा है तुम यान हैंडसम इतने मैं तो आता है अच्छा ना ಉದ್ದೋಗು ಕುಕ್ಕುದುಲೆ ಅಂಡ ಇವು ಇತ್ತೆ ಜಬರ್ದಸ್ತಿ ಪರಂದವ ನಾವು ಅಂಚದ ಎಡ್ಡೆ ಪೂಜೆ ಅದು ಕುರಿದು ಹೋಗ್ಬುಂಡಿ ಅದೇ ಕುರಿ ಉಂಡತ್ತೇವು ಬೇಗ ಕುರಿ ಉಂಟು ಕುರಿ ಮನೆ ಕಂಚ ಪುಲಿ ಉಪ್ಪುಂಡು ಕುರಿ ಚೇಚಲ್ಲ ಕಲರ್ ಬಾಡೋರು ಈಗ ಕಲರ್ ಬಾಡು ಅವು ಅಕ್ಕಳು ಕಾರ್ಬೈಟ್ ಬಂದು ಉಪ್ಪುಂಡು ಅವು ತಿತ್ತಿ ಪೇರು ಅವು ಇನಿ ಕಾಯಿ ಇತ್ತಿನ ಎಲ್ಲ ಪರಂದುಂಡು ಕಲರ್ ಉಪ್ಪುಂಡು ದೇ ಉಂದಂಜಿ ಹೊಸಾದು ಕಲ್ಪತರು ಫುಡ್ ಹಾಬಿಗೆ ಭಾರಿ ಪಾಶ್ ತೋಜು ಭಾರಿ ಬೀಡು ಒಂದು ಇನಿ ಸಂಡೆದ ಇಂಚಿತುಲಾಗೆ ಭಾರಿ ಶಾಪಿಂಗ್ ಮಾಲ್ ತಂದಿಲ್ಲ ಕಾಟಡ ದಾಲೆಜ್ಜಿ ನಾನಲ್ಲ ತುಕ ಕಾಟಡ ದಾಲೆಜ್ಜಿ ಖಾಲಿ ಬೊಕ್ಕ ಇಂಕುಲು ಇಲ್ಲಾಗ ಪಾರ್ಸಲ್ ಪತೊಂದು ಬತ್ತ ಇಂಕಲ್ನ ಇನಿ ಚೀಟ್ ಡೇ ಸಂಡೆ ತೆ ಅಂಚಾದ್ ಲಾಯ್ಕಡ್ ಬರ್ಗರ್ ಕಿಂಗ್ದ ಬರ್ಗರ್ ಪೂರ ತಿಂದು ಎಂಜಾಯ್ ಮಲ್ತದು ಬೊಕ್ಕ ಜೆತ್ತ ಸೊ ನಿಗ್ಲೆಗ್ ಇನ್ನಿತ ವ್ಲಾಗ್ ಇಷ್ಟ ಆಂಡಂದು ಎನ್ನುವೆ ಇಷ್ಟ ಆಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ತಿಕ್ಕುವೆ ಬೇಗನೆ ಕೂಡ ಒಂಜಿ ಹೊಸ ವ್ಲಾಗ್ ದೊಟ್ಟುಗು ಅದನ್ನೆಟ ಮಾತೆರೆಗ್ಲ ಬಾಯ್ ಸಿ ಯು ಟೇಕ್ ಕೇರ್.